Hi guys, ಎಂಚುಲ್ಲರು ನಮಸ್ತೆ ಮಾತೆರೆಗಳ ಉಡಲ್ ದಿಂಜಿನ ಸೊಲ್ಮೆಲು ಇಂಚನೆ ವೀಡಿಯೋ ತೂದು ಸಪೋರ್ಟ್ ಮಲ್ತೊಂದು ಇಪ್ಪುಲೆ ಗೈಸ್. ನಿಕ್ಲೆನ ಸಪೋರ್ಟ್ ಏಪೊಲ ಇಂಪಾರ್ಟೆಂಟ್. ಇನಿ ತೇರೆದ ಕೊಡಿತ ಖಾಲಿ ತೇರೆದ ಕೊಡಿತ ಚಟ್ನಿ ಒಂಜಿ ದಿನ ಕೊಯ್ದು ಬಾಂಡಲ ಲಾಯ್ಕ್ ಆಪುಂಡು. ಆನಿಗಾನಿಡ್ಲೆ ಕೊನತ್ತ ಚಟ್ನಿ ಮಲ್ಪೊಲಿ, ದಾಲ ತೊಂದ್ರೆ ಇಜ್ಜಿ, ದಾಲ ಪ್ರಾಬ್ಲಮ್ ಇಜ್ಜಿ. ನೆಟ್ ತೇರೆದ ಕೊಡಿ ಚಟ್ನಿ ತಿನ್ಪಿನೈಟ್ ಮಸ್ತ್ ಕಣ್ಣೀರ್ ಉಂದು ತಿಂಡುನ ಮಸ್ತ್ ಎಡ್ಡೆ. ಒಂದು ರೆಸಿಪಿ ಎಂಕ್ಲೆಗ್ ಅಮ್ಮ ಪಂದ್ ಕೊರ್ತಿನೆ ಪಂಡ ಇಲ್ಲಡ್ ತೇರೆದ ಕೊಡಿತ ಚಟ್ನಿ ಅಂಚನೆ ಪಲ್ಲೊಡಿ ಪೂರ ಮಲ್ತೊಂದಿತ್ತೆರ್ ಅಮ್ಮ. ಅಂಚ ಎಂಕುಲ್ಲ ಕಲ್ತ ಅಮ್ಮನ. ಎಂಕುಲು ಕಲ್ತಿನ ನಿಕ್ಲೆಗ್ಲ ನಿಕ್ಲೆಡೆಲ್ಲ ಶೇರ್ ಮಲ್ಪುಗ ಗೈಸ್. ಉಂದೊರ ಕೊನತ್ತ ಟ್ರೈ ಮಲ್ಪುಲೆ ಪಂಡ ಬಾರಿ ಒಂಜಿ ಸೂಪರ್ ಆಪುಂಡು. ಗಂಜಿ ವನಸ್ಗ್ ಆಡ್ ನುಪ್ಪುಗಾಡು ಬಾರಿ ಶೋಕ್ ಆಪುಂಡು. ಇತ್ತೆ ಪೂರ ಬಾರಿ ಕಡಿಮೆ ಆತುಂಡು. ಪಂಡ ಉಂದು ಚಟ್ನಿ ಪೂರ ತಿನ್ಪಿನು ಕಣ್ಣೇರು ಮಸ್ತ್ ಇತ್ತುಂಡ ಎಡ್ಡೆ, ಹೆಲ್ತ್ಗ್ಲ ಎಡ್ಡೆ ಆತ. ತಿಮರೆ ಆಡ್ ಅಂಚನೆ ಇಂಚ ಕಣ್ಣೀರುದ ತೇರದ ಕೊಡಿ ಅಂಚ ಪಲ್ಲೊಡಿ ಪೂರ ತಿನ್ಪುನ ಇತ್ತೆ ಕಡಿಮೆ ಆತುಂಡು. ಪಂಡ ಎಂಕ್ ಮಸ್ತ್ ಎಡ್ಡೆ. ಪಂಡ ಉಂದು ಪೂರ ಕೊನತ್ತುದು ಯಾನ್ ತಿಂಗೊಡಾಡು ಸತಿಲ್ಲ ಮಲ್ಪುವೆ ಚಟ್ನಿ. ಚಟ್ನಿ ಪಂಡ ಮಸ್ತ್ ಇಷ್ಟ ಎಂಕ್. ಅಂಚ ಇಲ್ಲಡ್ ಎನ್ನ ಮಾಮಿಗಾಡ್ ಹಸ್ಬೆಂಡ್ ಅಕ್ಲು ಪೂರ ತಿನ್ಪೆರ್, ಅಕ್ಲೆಗ್ ಇಷ್ಟ ಆಪುಂಡು. ಐಕ್ಕೋಸ್ಕರ ಪಂಡ ಈತೆಟೆ ಮನ್ಪೊಲಿ ಅಂದ್ ಡೌಟ್ ಇಪ್ಪುನಿಕ್ಲೆ ಗ್ಯಾರಂಟಿ. ಈತ್ಲ ಮಲ್ಪೊಲಿ, ಪುನರಪ್ಪು ಪಾಡ್ಲ ಮಲ್ಪೊಲಿ, ಪುನ್ಕೆದ ಪುಲಿ ಪಾಡ್ಲ ಚಟ್ನಿ ಮಲ್ಪೊಲಿ, ಐಟ್ ಡೌಟ್ ಇಜ್ಜಿ. ಇತ್ತೆ ಉಂದೆನ್ ಬೆಯ್ಯರ ದಿಯೋಡು, ಲಾಯ್ಕ್ ಕ್ಲೀನ್ ಮಲ್ತುದು ಬೆಯ್ಯರ ದೀಕ. ಕ್ಲೀನ್ ಮಲ್ತುದು ಬೆಯ್ಯರ ದಿಯೆ. ಬೆಯ್ಯರ ದೀನಗ ಉಪ್ಪು ಪೂರ ದಾಲಿತ ಪಾಡ್ನ ಬೊರ್ಚಿ. ಬೊಕ್ಕ ಉಂದೆನ್ ಪಾಡ್ದ್ ಮಸಾಲೆ ರೆಡಿ ಮಲ್ತ್ ಬೊಕ್ಕ ಉಂದೆನ್ ಪಾಡ್ರುಂಡು ಅಪಗ ಉಪ್ಪು ಪಾಂಡ ಯಾವು. ತುಲೆ ನಮಕ್ ಜರ ಬತ್ತುಂಡ ವನಸ್ ಮಲ್ಪರ ಆಪುಜಿ, ಬಾಯಿ ಪೂರ ಚಪ್ಪೆ ಚಪ್ಪೆ ಆಪುನತಿ. ಅಪಗ ಇಂಚ ಚಟ್ನಿ ಮಲ್ತೆ ವನಸ್ ಮಲ್ತೆ ವನಸುಲ ಸೇರುಂಡು. ಒಂಜಿ 5 ನಿಮಿಷಡುಲ ಬೇಯ್ಪುಂಡು. ಖಾಲಿ ತೇರದ ಕೊಡಿ ಮಾತ್ರ ದಾಲ ಪಾಡ್ದು ಇತ್ತೆ ದಾಲ ಬೆಯ್ಯೊಂದಿಪ್ಪೊಡು ಐತ ಪಾಡ್ಗ್. ಬೇಯ್ತುಂಡು, 5 ನಿಮಿಷ ಆಂಡ್. 5 ನಿಮಿಷ ಬೇಯ್ತಾಂಡ್. ಇತ್ತೆ ಮಸಾಲೆ ರೆಡಿ ಮಲ್ಪುಗ. ನೆತ್ತ ನೀರು ಪಾಡ್ದು ಚಟ್ನಿಗ್ ನೀರು ದೆತ್ತುದು ಸೊಪ್ಪು ಬೇತೆ ರೆಡಿ ಮಲ್ತೀಕ ಗೈಸ್. ತುಲೆ ಬಂದ್ ಮಲ್ತೊನ್ಗ. ಎಂಕ್ಲೊಂದು ಬಾಲ್ಯದ ನೆನಪುಂದೆ ಪನೊಲಿ ತೇರದ ಕೊಡಿತ ಚಟ್ನಿ ಪೂರ. ತೀರದ ಕೊಡಿತ ಚಟ್ನಿ ಬಂದ್ ಮಲ್ತ ಗೈಸ್. ತುಲೆ ಲಾಯ್ಕ್ ಕನೇರು ಬುಡ್ತುಂಡು. ನಮಕ್ ಕನೇರು ಬೊರ್ಚಿ, ಸೊಪ್ಪು ಮಾತ್ರ ಯಾವು. ಡ್ರೈ ಆಂಡ ಚೂರ್ಲ ಪಸೆಪ್ಪರ ಬಲ್ಲಿ. ಇತ್ತೆ ಮಸಾಲ ಪಾಡ್ಗ. 10 ಮುಂಚಿ, 10 ಮುಂಚಿ ಪಾಡಿಯೆ. ಚೂರು ಎಣ್ಣೆ ಒಂದು ಚಮಚದತ್ತು ಫ್ರೈ ಮಲ್ತೊನ್ಗ. ಮಸಾಲ ರೆಡಿ ಇಪ್ಪಡು. ಅಂಚನೆ ಒಂದು ಚಮಚದ ಕೊತ್ತಂಬರಿ, ಕಾಲು ಚಮಚದ ಜೀರಿಗೆ, ಅರ್ಧ ಚಮಚದ ಮೆತ್ತೆ, ಚೂರು ದಾಸ್ಮಿ ಈತ್ ಪಾಡ್ದು ಫ್ರೈ ಮಲ್ತೊನ್ಗ. ಪಣ್ಣಕ್ಕೆ ಮಸಾಲ ಪೂರ ಜಾಸ್ತಿ ಬೋಡ್ದು ಇಜ್ಜಿ, ಒಂತೆ ಸೊಪ್ಪತ್ತ. 3 4 ಬೆಳ್ಳುಳ್ಳಿ, ಅರ್ಧ ನೀರುಳ್ಳಿ, ಅಂಚನೆ ಒಂತೆ ತಾರಾಯಿ. ತಾರಾಯಿ ಪಾವು ಫ್ರೈ ಮಲ್ತೊನ್ಗ. ಸೋಪ್ ಮಲ್ತೊಡು, ಫ್ರೈ ಮಲ್ತೊನ್ಗ. ಲೋ ಫ್ಲೇಮ್ ಇದ್ದು ಫ್ರೈ ಮಲ್ತುನ ಉಂಡು. ಕರೆಂಟ್ ಚಾನ್ಸ್ ಉಂಡು. ಕಾಲು ಚಮಚ ಮಂಜಾಲ್. ಮಂಜಲು ಪುಳಿ ಪುರಣ ಪಾಡೋಡು. ಮಂಜಲ್ ಪಾಡಿಯೆ. ಅಂಚನೆ ಮೂಲು ಗರಂ ಮಸಾಲ. ಗರಂ ಮಸಾಲ ಬೊಡ್ ಪಾಂಡ ಪಾಡೊಲಿ, ಪಾಡ್ದು ಸೂಪರ್ ಆಪುಂಡು. ಪಾಂಡ ಬೊಕ್ಕಲ ಟೇಸ್ಟ್ ಜಾಸ್ತಿ ಆಪುಂಡು. ಒಂಚೂರು ಪಾಡೊಂದುಲ್ಲೆ, ಒಂಜಿ ಕಾಲು ಚಮಚದ ಆತು. ಕಾಲು ಚಮಚದ ಪಾಡ್ದು ಫ್ರೈ ಮಲ್ತೊನ್ಗ. ಸೋಪ್ ಮಲ್ತ್ ಫ್ರೈ ಮಲ್ತೊನ್ಗ. ಆಂಡ್ ಇತ್ತೆ ಒಂತೆ ಪೊರ್ತು ಅರಪ್ಪಡು. ಇತ್ತೆ ಪುನ್ಕೆದ ಪುಳಿ, ಎಲ್ಯ ಲಿಂಬೆ ಗಾತ್ರದ ಪುಳಿ ಪಾಡ್ಗ. ಪುನ್ಕೆ ಪುಳಿ ಚಟ್ನಿಗೆ ಏಪಲ ಉಪ್ಪು ಖಾರ ಪುಳಿ ಕರೆಕ್ಟ್ ಬೋಡು. ಅಂಚ ಸೂಪರ್ ಆಪುಂಡು. ಗಂಟು ಪಾಡ್ರೆ ಇಜ್ಜಿ, ಖಾಲಿ ಸೊಪ್ಪು ಮಾತ್ರ. ಇಂಚ ಸೊಪ್ಪು ಮಾತ್ರ. ಪಂಡ ಲತ್ತ್ ಸೊಪ್ಪು ದೆತ್ತೊನೊಡು ಆಪುಂಡು ತೇರೆದ ಕೊಡಿತ. ತೇರೆದ ಕೊಡಿತ ಚಿಗುರು ದೆಪ್ಪುನಗ ಜಾಗ್ರತೆ, ಗಲ್ದಕ್ಲೆಗ್ ಆಪುಜಿ. ಪಂಡ ಎಲ್ಲರ್ ಜೈಲಕ ಆಪುನಿಗೆ ಅಂಚದ್. Chutney ಕಡೆನಾಗ ಏಪಲ ಒಂದು ಚೂರು ಗಟ್ಟಿ ಬೋಡು ನೀರು ಮಲ್ಪರೆಜ್ಜಿ ಒಗ್ಗರಣೆ ಪೂರ ಕೊರ್ರ ಉಂಡು ಮಸಾಲ ರೆಡಿ ಮಲ್ತಿತ್ನ ಪಾಡ್ಗ. ಸೂಪರ್ ಆಪುಂಡು ನಿಕ್ಲೆಗೊರ ತೇರೆದ ಕೊಡಿ ತಿಕ್ಕಂಡ ಮಲ್ಪಲೆ ಪಂಡ ಪಲ್ಲೊಡಿಗ್ಲ ಪಾಡುವೆರು ತೇರೆದ ಕೊಡಿ, ತೇರೆದ ಕೊಡಿ ಸೀಗದ ಕೊಡಿ ಪೂರ ಒಂದು ಖಾಲಿ ಚಟ್ನಿ ತೇರೆದ ಕೊಡಿ ನೆಕ್ ದಾಲ ಪಾಡ್ರೆಜ್ಜಿ ಇದನ್ನ ಪೇರಲ್ದ ಕೊಡಿ ಪೂರ ಪಾಡುತ್ತೆ ಪಲ್ಲೊಡಿ ಗಂಡ ಎನ್ನ ಮಗನನ್ ಚೂರು ಬೊಬ್ಬೆಡೊಂದಿಲ್ಲಿ. ಫ್ರಿಜ್ ಒಂಜಿ 4 ದಿನ 5 ದಿನ ದೀವೊಲಿ ಚಟ್ನಿ ದಾಲ ಹಾಕುಜಿ ಪಿತ ದೀಪನಂಡ ಒಂಜಿ 2 ದಿನಕ್ಕೂ ದೀವೊಲಿ. ಇದು ಉಪ್ಪು ಪಾಡ್ಗ ರುಚಿಗೆ ತಕ್ಕಾತು. ನಿಕ್ಕೆ ಡೌಟ್ ಇಪ್ಪು ಚಟ್ನಿ ಕಡೆಯಾಗ ಒಗ್ಗರಣೆ ಕೊರಡೆನ ಕೊರ್ಜಿನ ದಾಲ ಹಾಪುಜ ಇಷ್ಟ ಇತ್ತಿನ ಒಗ್ಗರಣೆ ಕೊರಡು ಇಷ್ಟ ಇಜ್ಜಿನ ಒಗ್ಗರಣೆ ಕೊರಡು ದಾಲ ಇಜ್ಜಿ ರುಚಿಗೆ ತಕ್ಕಾತು ಉಪ್ಪು ಪಾಡೊಂದಿಲ್ಲೆ. ಇದು ಒಂತೆ ನೀರು ಪಾಡ್ದು ಏತ್ ನಮಕ್ ನೈಸ್ ಗ್ರೈಂಡ್ ಮಲ್ಪರ ಆತು ಜಾಸ್ತಿ ನೀರು ಪಾಡ್ರಲ್ಲ ಬಲ್ಲಿ ಒಂತೆ ನೀರು ಪಾಡೊಂದಿಲ್ಲೆ ಮುಚ್ಚಲ್ದು ಇದು ಗ್ರೈಂಡ್ ಮಲ್ತ ಬರ್ತದೆ ಗೈಸ್. ಗ್ರೈಂಡ್ ಮಲ್ತೆ ಎಂಚ ಬತ್ತಂದು ಗೈಸ್ ತುಲಿ ಕ್ರೀತ್ ನೈಸ್ ತುಲಿ ಇತ್ತೆ ಒಗ್ಗರಣೆ ಕೊರ ರೆಡಿ ಮಲ್ಪುಗ ತುಲಿ ಈತ್ ನೈಸ್ ಆಡು ಮಸ್ತ್ ನೀರು ಅಂಡ ರೆಡಿ ಆಪುಜಿ ಚಟ್ನಿ ನಮಕ್ ಚಟ್ನಿ ಅಪ್ಪಲ ಗಟ್ಟಿ ಬೋಡು. ಒಗ್ಗರಣೆ ರೆಡಿ ಮಲ್ತೆ ಒಂಜಿ 3 ಸ್ಪೂನ್ ಎಣ್ಣೆ ಪಾಡಿಯೆ ಇದಕ್ಕೆ ಎಲ್ಲಿ ತುಂಡು ನೀರುಳ್ಳಿ ಸೋಪ್ ಮಲ್ತು ಫ್ರೈ ಮಲ್ತೊನುಗ. ಗ್ರೈಂಡ್ ಮಲ್ತಿತ್ತು ಚಟ್ನಿ ಪಡ್ಕೊಂಡೇನೆ ಉಪ್ಪು ಕೊರ ಚಕ್ ಮಲ್ತೊಂಡು ನಾನು ಮಿಕ್ಸ್ ಮಲ್ತೊಂಡು ಕೊರ ಆಹಾ ಘಮ ಘಮ ಅನ್ಪುಂಡು ಅಡಿಗೆ ಪೋನೆ ಪೂರ. ಹೊರ ಸೋಪ್ ಮಲ್ತು ಮಿಕ್ಸ್ ಮಲ್ತ ನೋಡು ಸೋಪ್ ಮಲ್ತು ಹೊರ 5 ನಿಮಿಷ ಫ್ರೈ ಮಲ್ತನ ಅಂಡ್ ಒಗ್ಗರಣೆಡ್ ಮಸ್ತ್ ಸುಲಭ ಉಂಡು ಬಂಗ ಇಜ್ಜಿ ಗೈಸ್. ವೀಡಿಯೋ ತೂಪರ್ ಪನ್ಪರ್ ಒಂಜೊಂಜಿ ಕಮೆಂಟ್ ಪಾಡ್ಲೆ ಗೈಸ್ ಗೊತ್ತಾಪುಂಡು ಏರ್ ಪೂರ ವೀಡಿಯೋ ತೂಪರ್ ಅಂದ್. ತೇರೆದ ಕೊಡಿತ ಚಟ್ನಿ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಬೊಕ್ಕರೆಕ್ಲ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ please subscribe please support ಮಲ್ಪಲೆ guys. Support ಏಪಲ್ important ಇಪ್ಪುನ ವೀಡಿಯೋದ support ಮಲ್ಪಲೆ ಮರಪೋಚಿ ಪಂಡ ಉಂದು ಪೂರ ಐತೆ ಓಲ ತೂವರ್ ತಿಕ್ಕುಜಿ ತೇರದ ಕೊಡ ಚಟ್ನಿ ಇತ್ತು ಪೂರ ತಿನಿಪ್ನ ಕಡಿಮೆ ಆತನತ್ತೆ ಗೈಸ್. ಅದಕ್ಕೋಸ್ಕರ ತಿನ್ನೋಡು ಮಾಂತಿರಲ್ಲ ಎಡ್ಡೆ ಒಂದು ಹೆಲ್ತ್ಗೆಲ್ಲ ನಮ್ಮ ತಿಂದುಂಡತ್ತ ನಮ್ಮನ ಜೋಕ್ಲಿಗಳು ತೇರಿನ ನಮ್ಮನೆ ತಿಂದು ನಮ್ಮನ ಜೋಕ್ಲು ತೇರಿಜ್ ಗೈಸ್. ಎಂಕ್ಲೆಗ್ ಎಂಕ್ಲ ಅಮ್ಮನಕ್ಲು ಪಣ್ ಚಟ್ನಿ ಮಲ್ಪಿದ್ರೆ ಎಂಕ್ಲೆಗ್ ಗೊತ್ತಾಂಡ ಎಂಕ್ಲ ಜೋಕ್ಲಿ ಕಲ್ತಿಲ್ಲಕ್ಕ ಒಂದು ಮಲ್ತು ಕೊರ್ನ ಪೂರ ನಮ್ಮ ಜೋಕುಲು ತಿನ್ಪುಜಂದ ಊಲ ಮಲ್ತು ಕೊರಂದೆ ಕುಲ್ಲರ್ ಬಲ್ಲಿ ಪ್ರತಿ ಒಂಜಿ ಬಗೆತ್ತಲ ಜೋಕ್ಲೆಗ್ ಮಲ್ತು ಕೊರಡು ಐತ ಗುರ್ತಲ ಗೊತ್ತು ಗೊತ್ತು ಬೋಡಾಪುಂಡು. ಆಂಡ್ ಗೈಸ್ ಯಾವ ಒಂಜಿ ಪ್ಲೇಟ್ ಪಾಡೋಣ್ಗ ಪ್ಲೇಟ್ ಬಾದ್ ರೆಡಿ ಮಲ್ತೆ ತೆಲಿಗೆ ಗೈಸ್ ಬಾರಿ ಸೂಪರ್ ಬೈದಿನ ಚಟ್ನಿ. ಅಲ್ಲಿ ಕಿರಿಂಗ್ ಬೋಡು ಅಂಚ ಕಿರಿಂಗ್ ಬೇಯ್ಪಾವೊಂದುಲ್ಲೆ ರುಚಿಗೆ ತಕ್ಕ ತುಪ್ಪು. ನಾಯಿಲಿನ ಬಾರಿ ಬೊಬ್ಬೆಗೆ ಏನಾದುಂಡು ಕೈತಲ್ ಕೈತಲ್ ಇಲ್ಲ ಆತಂದು ನಾಯಿಲ್ಲ ಗಮ್ಮತ್ತುಲ್ಲು ಬೊಬ್ಬೆಲ್ಲ ಜಾಸ್ತಿ ಉಂಡು ವೀಡಿಯೋ ಉಂಡ್ಲು ಬೇಯ್ಯ ಅಂದಿಪ್ಪಾಡು.